ಚೊಲ್ಲರ್ ಮಾತ ನಂಚಿ 4 ಜನ ಬತ್ತನ ಸೌಕೈ ಜನಲಕನೆ ಆಪುಂಡು ಯಾದೆ ಗೊತ್ತುಂಡೆ ಗೈಸ್ ಎಂಕು ಲಾಕ್ಡೌನ್ ದ ಬೊಕ್ಕ ಜಿವ್ದಾನಿ ಟೆಂಪಲ್ ವಿಸಿಟ್ ಮಾಡ್ತೊಂದುಲ್ಲ ಓಕೆ ಓಕೆ ಇತೆ ಪೋದ್ ಎಂಕು ತೂಪ ಓಪನ್ ಉಂಡಾ ಪಂದ್ ಲಾಕ್ಡೌನ್ ದ ಬೊಕ್ಕ ಎಂಚ ಜಿವ್ದಾನಿ ಆತನ್ ಪಂದ್ ಯಾನಿಗ್ಲೆ ಮಾತಗ್ಲೆ ತೋಚ್ಬಾವೆ ಬಲೆ ಬಲೆ ಎನ್ನೊಟ್ಟು ಗೈಸ್ ಊರುದ ಪುಲಿ ಉಂದು ನಿಗುಲ್ ತಿಂತಾರ ಉಂದು ಮಸ್ತ್ ಪುಲಿ ಪುಲಿ ಉಪ್ಪುಂಡು ಎಂತಿನಿಯೇ ಗೊತ್ತಾಯಿನಿ ಈ ಈತ್ ಮಲ್ಲ ಬಂಜಿ ಪತ್ತೊಂದು ಎಂಚ ನಡೆದೊಂದುಲ್ಲ ಬರ್ತಯ್ಯ ಈ ಈತ್ ಮಲ್ಲ ಬಂಜಿ ಪತ್ತೊಂದು ಎಂಚ ನಡೆದೊಂದುಲ್ಲ ತುಲೆ ಏತ್ ಪೂರ ವಸ್ತು ಉಂಡು ಮುಲ್ಪನಿಗುಲ್ ಮಸ್ತ್ ಶಾಪಿಂಗ್ ನ ಮಲ್ಪೊಲಿ ಏತ್ ಪೂರ ರಿಂಗ್ಸ್ ಉಂಡು ಕಾಜಿ ಉಂಡು ಏತ್ ಪೂರ ಬ್ಯಾಂಗಲ್ಸ್ ಉಂಡು ಕಡ ಉಂಡು ಬೊಕ ಕೈಟ್ ಕಟ್ಟುನ ದೇವೆರ್ನಲ ಉಂಡು ನಿಗುಲ್ ಏತ್ಲ ಮುಲ್ಪ ಶಾಪಿಂಗ್ ಮಲ್ಪೊಲಿ ನಿಮ್ಮ ಅಪ್ಪ ಕೊಡ್ತಾನೆ ನನ್ನಲ ಒಂಜರ ಸಾರ ಮುಟ್ಲು ಉಂಡು ಗೊತ್ತುಂಡೆ ಇದ ಒಂದೇ ಸಾರ रुपए दे और 50 रुपए काट ओवर एक्टिंग के वजह ಏ ಜೀವೋಗೆ ಏತ್ ಶಾಂತಿ ದಿಕ್ಕುಂಡು ಗೊತ್ತುಂಡೆ ಇರೆಗುನ್ ಪಡ್ದು ಏ ಜೀವೋಗೆ ಏತ್ ಶಾಂತಿ ದಿಕ್ಕುಂಡು ಗೊತ್ತುಂಡೆ ಇರೆಗುನ್ ಪಡ್ದು ಮತ್ತ ಬೊಂಬ ಇರ್ದು ದಾಯಿ ಊರಿಗೆ ಬರ್ಪನದನ್ನ Pakara sarak kabat sabara karai sarak sapakara sarak kabat sabara karai